ತುಲೆ ಬೊಂಡ ಪರ್ಕತ ನಮ್ಮ ಬೊಂಡ ಪರ್ಕತಿತ್ತೆ ಬೈಲ್ದ ಅಂಚಿಡು ಒಂಜಿ ನಾಯಿ ತೋಜುಂಡು ಎಂಕಲ ಚಿನ್ನು ಕುರಿಪುಂಡು ತುಲೆ ಮಲೈ ಪತ್ಲ ಮಲೈ ಪಣ ತೆಲು ಮಲೈದ ತೆಲು ಬಾವೆದ ಐಕೊಂಜಿ ಒಂಜಿ ಸ್ಪೂನ್ಲ ಮಲ್ತ ಎಂಕುಲು ತುಲೆ ಯಾನ್ ಮೂಲೆ ಕುಲ್ದೆ ಅವು ನುಪ್ಪು ತಿನ್ಪಿನ್ ತುಲೆ ನಾಯಿದ ಬಟ್ಟಲ್ದ ನುಪ್ಪು ತಿನ್ಪಿನ್. ಹಾಯ್ ಗುಡ್ ಈವ್ನಿಂಗ್ ಮಾತ್ರಿಗ್ಲಾ. ಮತ್ತೆ ಬಯ್ಯದ ನೆಂಚೆ ನೆಂಚೂರು ಗಾಳಿಗೆ ಬತ್ತು ಕುಲ್ಲುಗ ಬಂದು ಕುಲ್ಲರೆ ಬತ್ತೆ ನೆಟ್ಟೆ ಬನ್ನಾಗ ನವಿಲು ನಾಯಿದ ಬಟ್ಟಲ್ಡು ನುಪ್ಪು ತಿನ್ನೊಂದಿಲ್ಲ ನಿಗಲ ತೋಚಾಗ ಬಂದಿದ್ದನ್ನು ನವಿಲು ನುಪ್ಪು ತಿನ್ಪುಣೆ ಎಂಚ ತುಲೆ ಇಲ್ಲ ತುಲೆ ಯಾನ್ ಮೂಲೆ ಕುಲ್ದೆ ಅವು ನುಪ್ಪು ತಿನ್ಪಿನ್ ತುಲೆ ನಾಯಿದ ಬಟ್ಟಲ್ದ ನುಪ್ಪು ತಿನ್ಪಿನ್ ನಾಯಿ ಬುಡ್ತು ನಂದು ತಿನ್ನೊಂದುಂಡು. ದೂರೋಡು ಕೂಡ ಒಂಜಿ ನವಿಲು ತೋಜುಂಡು ನಿಗಲೆಗ್. ನುಪ್ಪು ಪೂರ ಸರಿ ತಿನ್ಪ ಇತ್ತೆ ಎನ್ನಟ ಕುದೊಂದೈತೆ ಕೊಡಿಗೆಜ್ಜಿ ಚೂರ್ಲ ಎಂಚ ಅಂಚೆ ಸೌಂಡ್ ಕೇನೆ ಇದನ್ನ ಮರ ಕಣಕ್ ಪೂರ ಮಲ್ಪುನ ಟೈಮ್ ಅದು ಚೀರ ಮರ ಕಡ್ತೊಂದುಲ್ಲೆರ್ ಕಣಕ್ ಎನ್ನಲ ಒಂತೆ ಕಣಕ್ ಆಂಡ್ ಉಲೈ ಪಾಡ್ದು ಇತ್ತೆ ಯಾನ್ಲ ಮಾಮಿಲ ಉಲೈ ಒಂತೆ ಜಿಂಜದ್ ಬತ್ತೆ ಎಂಕುಲು ಒಂತೊಂತೆನ್ ನುಂಗಿ ಲೆಕ್ಕ ಕಂತ್ ಪಾಡ್ನು ಒಂಜಿ ಕಣಕ್ ಗಿಂಜ ಮರ ಗೆಲ್ಲು ಬುಡ್ದುಂಡು ಐನ್ ಕಡ್ತ್ ಪಾಡ್ದಿನಿ ತಂತೆ ಕಂತ್ ಪಾಡುವ. ಮೂಲೊಂಜಿ ತುಲೆ ಪೋಪಿನಿ ಎಂಕಲ್ಡ ಕೊರ್ಲು ಇಜ್ಜ ಅಂಚ ಉಂದು ಎಕ್ಲೆಗ್ಲಾ ಐಕ ಒಂಥರ ಪೊರ್ಲು ತೂವರೆ ಪೊರ್ಲು ಅತ್ರನದ ಬಿತ್ತು ಪನ್ಪೆರ್. ಅವ್ಲು ಬರೊಂದುಂಡು ಒಂಜಿ ಅವ್ಲುಂಡು ಒಂಜಿ ಮೂಲು ನುಪ್ಪು ತಿನ್ಪುಂಡು ಐತ ಗರಿ ತುಲೆ ಮಸ್ತ್ ಶೋಕುಂಡು. ಎಂಕುಲು ಮಾತ್ರ ಇತ್ತೆ ಏಪ ಬರ್ಸ ಬರ್ಪುಂಡು ಪಂದ್ ಕಾತೊಂದುಲ್ಲ. ಉಂತುಲೆ ಉಂದುಲ ಬಲ್ತುಂಡು. ಐತ ಗರಿ ಮಲ್ಲ ಮಲ್ಲ ಉಂಡು ನೆತ್ತ ಗರಿ ಉಂತೆ ಕಿಂಜ ಸಾಲ್ದಿ ಇತ್ತೆ ಬರ್ಪಿನ ಉಂದು. ಅಂಚನೆಟೆ ಕಾಡು ಕೋರಿಲ ಉಂಡು ನಿಕಲೆ ಕಾಡು ಕೋರಿಲ ತೋಜಾವೆನ್ ಖಾಲಿ ನವಿಲೆತ್ತು ಮಾತ್ರ ಝೂಮ್ ಮಲ್ತದ್ದು ವೀಡಿಯೋ ಕಾಲ್ ಇತ್ತು ದೂರೋಡು ಪೋಂದಿತ್ತು ತೋಜಾವೆ ಐತಲ್ಲ ವೀಡಿಯೋ ನಿಕಲ್ನೊಟ್ಟು ಶೇರ್ ಮಲ್ತದ್ದು. ಎಂಕುಲು ಬಯ್ಯಡು ವಾಕಿಂಗ್ ಇಂದ ಪಿದಡ್ನಾಗ ಎಂಕಲಿಗೆ ಕಾಡು ಕೋರಿ ತೋಜಿನಿ ಅವು ಕೈತಲ್ಡ್ ವೀಡಿಯೋ ಮಲ್ಪರ ಆಯ್ಜೆ ಎಂಕ್ ದಾಯ ಪಂಡ ಐಕುಲು ನಮ್ಮನ್ ತೂಯಡ ಮಸ್ತ್ ದೂರ ಬಲ್ಪು ಐಕುಲು ನಮ್ಮ ಊರ್ದ ಕೋರಿದ ಲೆಕ್ಕತ್ತ ಐಕುಲು ರಾಪ ಜಾಸ್ತಿ ಮಿತ್ತರ ಮುಟ ಅಂಚ ಎಂಕಲಿಗೆ ಒಂಜಿ ಪೂಂಜೆ ಬೊಕ ಒಂಜಿ ಪೆರಡೆ ರಡ್ಡ್ ತಿಕ್ಕುದಿತ್ತ ನಿಕಲೆ ಇತ್ತೆ ಕರೆಕ್ಟ್ ತೋಜೊಂದಿಜ್ಜಿ ತಲೆ ತೂಲೆ ಕ್ಲಿಯರ್ ತೋಜುಜಿ ರಡ್ಡ್ ಕೋರಿ ಇತ್ತುಂಡು ಎನ್ನೆಡ್ ದುಂಬುಲ ಎಂಕ್ ಒರ ತಿಕ್ಕುದಿತ್ತ ಕೋರಿ ಅಂಡ ನಮ್ಮ ಮೊಬೈಲ್ ಗೆಪ್ಪನ ಮುಟ್ಟ ಐಕುಲು ಬಲ್ತಾಪುಂಡು ಇತ್ತ ತುಲೆ ಪೋಪಿನಿ ಕಾಡು ಕೋರಿ ನೆಟೆ ಕಾಡುಡು ಮಸ್ತ್ ಉಂಡು ಕಾಡು ಕೋರಿ ಇಂಚ ಬೇತೆ ಬೇತೆ ಬೊಕ ಪೂಂಜೆ ಮಸ್ತ್ ಮಸ್ತ್ ಮಲ್ಲ ಮಲ್ಲ ಪೂಂಜೆ ತೂವರೆ ತಿಕ್ಕುಂಡು ನಮಕ್. ರಡ್ಡ್ ತೂಯ ಎಂಕುಲು ಸುಮಾರು ನೆಟ್ ದುಂಬು ಒರ ರಡ್ಡ್ ಪೂಂಜೆ ಪೋಂದಿತ್ತುಂಡು ಕಾಂಡೆ ಕಾಂಡೆ ಪೋನಗ. ಇತ್ತೆ ಬಲ್ಪುಂಡವು ಒಂಜಿ ಎಂಕುಲು ಈ ರೋಡ್ ಬನ್ನ ಮುಟ್ಟಲ ಎಂಕಲ್ನ ಎದುರುಡೆ ಪಾರ್ ಬರೊಂದಿತ್ತುಂಡು. ಎಂಕುಲು ಮಸ್ತ್ ದೂರೋಡಿತ್ತ ಅಂಚದ ನಿಕಲೆ ಆತೊಂಜಿ ಕ್ಲಿಯರ್ ತೋಜುಜಿ. ನೆಕ್ಸ್ಟ್ ಏಪಲ ಇತ್ತಿನ ತುಲೆ ಪೂಂಜೆಲ ಬತ್ತುಂಡು ಪಲ ಇತ್ತೆ ನಾನು ಕರೆಕ್ಟ್ ನಿಕಲೆ ಕಾಡು ಕೋರಿ ತೋಜಾವೆ. ಐಕ್ಲೆ ಗೊತ್ತುಂಡು ಇತ್ತೆ ಎಂಕುಲು ಪಿರವುಡು ಬರೊಂದುಲ್ಲ ಪಂದ್ ಅಂಚದ ಬಿಸು ಬಿಸ ಪೋಂದುಲ್ಲ ಐಕುಲ್ಲ. ಹಾಯ್ ಗುಡ್ ಮಾರ್ನಿಂಗ್ ಮಾತ್ರಿಗ್ಲಾ. ಕಾಂಡೆ ಚಾಪುರ ಅಂಡು ಚಾಪುರ ಆದಿತ್ತೆ ಗಂಟೆ ಒರಂಬರೆ 9 ಇಂಚಿ ಬೊಂಡ ಪರ್ಕ ಪಂದು ಮಸ್ತ್ ಸಮಯ ಉಂಡು ಬೊಂಡ ಪರ್ದು ಊರುಡು ಇತ್ತುಂಡಲ್ಲ ಬೊಂಡ ಪರಂದು ಮಸ್ತ್ ಸಮಯ ಉಂಡು ಚಿತ್ತೆ ಬೊಂಡ ಕೆತ್ತೊಂದುಲ್ಲೆರ್ ಇತ್ತೆ ಕೊಯ್ಯಿ ನಿಂಕುಲು ಬೊಂಡ ಕೆತ್ತೊಂದುಲ್ಲೆರ್ ತೋಜಾವ್ ನಿಕಲೆಗ್ ಬೊಂಡ ಕೆತ್ತುನ ಬೊಂಡ ಪರ್ಕ ನಮ ಅರೆಗಲ್ಲದ ಬೊಂಡ ಅತ್ತು ನೀರು ಉಪ್ಪುಂಡ ಇಜ್ಜ ಗೊತ್ತುಜ್ಜಿ ಬೊಂಡ ತುಂಬ ನೀರುಂಡು ಮಾತ್ರ ನೆಟ್ ಬೊಂಡ ಪರೊನ್ವೆ ಮುಖ ತಿಕ್ಕನಿಗೆ ತುಲೆ ಬೊಂಡ ಪರ್ಕತ್ತೆ ನಮ್ಮ ಬೊಂಡ ಪರ್ಕತ್ತಿತ್ತೆ ಮಸ್ತ್ ಲಾಯ್ಕ್ ಉಂಡು ನೀರು ಬೊಂಡಲುಂಡು ಕಾಂಡೆ ಕಾಂಡೆ ಇತ್ತೆ ಲಾಯ್ಕ್ ತಂಡ ಉಂಡು ನೀರು ಊರು ಬತ್ತಿ ಬೊಕ್ಕ ಬೊಂಡ ಬರ್ತೀನಿ ಇಜ್ಜಾಂಡ ಫಸ್ಟ್ ಟೈಮ್ ಬರ್ತೀನಿ ಕೊಯ್ಯರೆ ಆಪುಜಿ ಒಂಚೂರು ಮಿತ್ತಾರುಂಡು ತಿದ್ದಿರ ಕೊಯ್ ಕೊರ್ರೆ ಪಂದ್ ಬರ್ತೀನಿ ತಾರೈಪುರ ಒಂಜೆ ಕಡೆ ಕೊಟ್ಟು ಪಾಡ್ದು ದಿಯೇನ್ ಮತ್ತೆ ಪುರ್ವೆಕಂತದ್ದು ಇಜ ಪುಡೆಕಂತದ್ದು ಪತ್ತೊಂದು ಪೂಡು ಬಂದು ತುಲೆ ಮಲೈ ಪತ್ಲ ಮಲೈ ಪಂಡ ತೆಲು ಮಲೈದ ತೆಲು ಬಾವೆದ ಐಕೊಂಜಿ ಸ್ಪೂನ್ಲ ಮಲ್ತ ಇಂಕುಲು ತಿನ್ರೆಗ್ ಮಲೈ ತಿನ್ಕ ಬೈಲ್ದ ಅಂಚಿಡು ಒಂಜಿ ನಾಯಿ ತೋಜುಂಡು ಎಂಕಲ ಚಿನ್ನು ಪುರಿ ಪುಂಡು ಆ ರೋಡ್ ಪೆತ್ತದ ರೋಡ್ ರೋಡ್ದ ಮರ್ಗಿಲ್ಡು ಪೆತ್ತದ ಐಟ್ ಉಂಡದ ಐಕ್ ಉಂದೆಲ ಕುರಿಪುಂಡು ಇಂಚ ತೋಡುಂಡು ಎಂಕಲ ತಾರೆಲ್ ಪೂರ ನೆಟ್ ಇಪ್ಪುಂಡು ಅವು ಬೂರುಂಡ ತಾರೈ ಪೂರ ತೋಡು ಬೂರುಂಡು ಅದಕ್ಕೋಸ್ಕರ ಕೊಯ್ ನಿಂಪು ಮಾಮಿಲ ಬತ್ತೆರ್ ಬೊಂಡ ಪರ್ತ್ ಬೊಂಡದ ಓಡ್ಪಸೊಂದು ಅರೆಗೆ ವೀಡಿಯೋ ಮಲ್ತೊಂದುಲ್ಲೆ ಅಂದ್ ಗೊತ್ತಾಂಡು ಜನರು ಆ್ಯಕ್ಟಿಂಗ್ ಮಲ್ಪೊಂದುಲ್ಲೆ ಇತ್ತೆ ನಿಕುಲು ಬೊಂಡ ಪರ್ಪಿನ ಆ್ಯಕ್ಟಿಂಗ್ ಮಲ್ತೊಂದುಲ್ಲೆರ್ ಅರೆ ರೆಡ್ ತಾರ ಇಂಚ ಪತ್ತುಂಪೇರಿ ಅನ್ನನ ಪುಡೈ ಪಾಡು ಪತ್ತುಂಪೆ ಜಾಸ್ತಿ ತಾರ ಇತ್ತು ಒಂಜಿ 10-20 ತಾರ ಇತ್ತೀನಿ ಅವನ ಒಂಜೊಂಜೆ ಕನ್ಪಿನಿ ದಾಯಕ್ ಬಂದೇನು ಮುಖ ಪುಡೈ ಪತ್ತಂಪೋದು ಐಟು ಪತ್ತಾರ ಹೆಸರು ಮಲ್ತೀನಿ ಬೊಕ್ಕ ಏನು ಬೊಂಡದ ಮಲೈಡ್ ಒಂಜಿ ಜ್ಯೂಸ್ಲ ಮಲ್ದೇನು ಫುಲ್ ರೆಸಿಪಿ ಪಾಡೊಂದಿಜ್ಜಿ ಇಲ್ಲೇ ತೋಜ ಜ್ಯೂಸು ಎಂಚಾತನಂದ ಕಾಂಡೆನೆ ದಿಂಬು ಭಯಂಕರ ಜೋರು ದಿಂಬು ಬೊಕ್ಕ ಇತ್ತೆ ಸೆಕೆಲ್ಲ ಜಾಸ್ತಿ ಶುರು ಆತಂಡು ಬೊಕ್ಕ ಮಧ್ಯಾಹ್ನ ಬೊಕ್ಕ ಹೂ ಕೆಲಸ ಅಲ್ಪರೆಗ್ಲ ಮನಸ್ಸಪ್ಪ ಜಂಚದ ಇಂಕಲ್ ಕಾಂಡೆ ಕಾಂಡೆ ಬೇಗನೆ ಕೆಲಸ ಶುರು ಮಲ್ತೀನಿ ಒಂದು ವಿಡಿಯೋ ನಿಕ್ಲೆಗ್ ಇಷ್ಟ ಒಂಚೂರು ಲೈಕ್ ಮಲ್ಪಲೆ, ಕಮೆಂಟ್ ಮಲ್ಪಲೆ, ಬೊಕ್ಕ ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಂದಂಗುಲು ಸಬ್ಸ್ಕ್ರೈಬ್ ಮಲ್ಪಲೆ. Okay, bye.